ಪೂರಕ್ಲೆಲ ಸೊಲ್ಮೆಲು. ನಮ ಇನಿ ಹೋಟೆಲ್ಡ್ ತಿಕ್ಕುನ ಮೆದು ಮೆದುವಾಯಿನ ಬನ್ಸ್ ಇಲ್ಲಲ್ ಎಂಚ ಮಲ್ಪುನು ತೂಕ. ಕೋಡೆದ ನುಪ್ಪು ಒರಿದಿನ ಪಾಡ್ದ್ ಎಂಚ ಮಲ್ಪುನು ಪನೊಂದುಲ್ಲೆ. ಮುಲ್ಪ ತೂಲೆ ಮೂಜಿ ಪರ್ಂದ್ ಮಸ್ತ್ ಪರ್ಂದ್ ದಿನ ಪರ್ಂದ್ ಕಟ್ ಮಲ್ತ್ ಮಿಕ್ಸಿ ಜಾರ್ ಪಾಡಿಯೆ. ಐಕ್ ಸಕ್ಕರೆ ಬೊಕ್ಕ ಒಂಜಿ ಕಪ್ ದಾತ್ ನುಪ್ಪು ಬೊಳಂತೆ, ಅರ್ಧ ಕಪ್ ದಾತ್ ಕೊಜಪು ಉಂದೆನ್ ಪೂರ ಪಾಡ್ದ್ ಸಣ್ಣ ಕಡೆದ್ ಪತರೊಡು. ಇತ್ತೆ ಉಂದೆನ್ ಒಂಜಿ ಪ್ಲೇಟ್ ಗ್ ಇಜ್ಜಿಂಡ ಒಂಜಿ ತೋಪುಗು ಪಾಡ್ದ್ ಐಕ್ ಒಂಜಿ ಚಮಚದಾತ್ ಉಪ್ಪು, ಒಂಜಿ ಚಮಚದಾತ್ ಜೀರಿಗೆ, ಒಂಜಿ ಕಾಲ್ ಚಮಚದಾತ್ ಸೋಡಾ ಪುಡಿ ಪಾಡ್ದ್ ಮಿಕ್ಸ್ ಮಲ್ತೊನುಗ. ಐಕ್ ಇತ್ತೆ ನಮ ಅರ್ಧ ಕೆಜಿ ಮೈದಾ ಹಿಟ್ಟು ದೆತ್ತೊಂದೆ ಉಂದೆನ್ಲ ಶೋಕು ನಮ ಮಿಕ್ಸ್ ಮಲ್ಪೊಡು. ತುಲೆ ಈ ಹದ ಕೈಕ್ ಪತ್ತೊಡು ಅಂಚ ನಮ ಕಲತ್ ದಿಯೊಡು ಹಿಟ್ಟುನು. ಐಕ್ ಚೂರು ಎಣ್ಣೆ ಪಾಡ್ದ ಶೋಕು ನಮ ಇಂಚ ಮಿಕ್ಸ್ ಮಲ್ತ್ ತುಲೆ ಈತ್ ಸಾಫ್ಟ್ ಬೋಡು ಹಿಟ್ಟು ಮುಚ್ಚಳ ಮುಚ್ಚಿದ ಬುಡ್ಕ. 8 ಗಂಟೆ ಆಯಿ ಬೊಕ್ಕ ತುಲೆ ಹಿಟ್ಟು ಇಂಚ ಕುಡೊರ ನಮ ಚೂರೊಂದೆನ್ ಮಿಕ್ಸ್ ಮಲ್ತೊಂದು ಉಂಡೆ ಮಲ್ತೊಂಡ ಆಂಡ್. ತುಲೆ ಇಂಚ ಉಂಡೆ ಮಲ್ತೊನೊಡು. ಇಂಚನೆ ಪೂರ ಉಂಡೆ ಮಲ್ತಿವೊಂದು ಉಂದೆನ್ ಲಾಟುಗ ಫಸ್ಟ್ ಉಂದೆನ್ ಲಾಟುನ್ ಲಾತೆ ದಪ್ಪ ನಮ ಲಾಟೊಡು ಮಸ್ತ್ ತೆಲ್ಪು ಲಾಟರೆ ಬಲ್ಲಿ ಆಯಿನಾತ್ ದಪ್ಪ ಲಾಟೊಡು ಒಂಜಿ ಅರ್ಧ ಇಂಚಿದಾತ್ ದಪ್ಪ ಬೋಡು ನಮ್ಮ ಉಂದು. ತುಲೆ ಇಂಚ ತೆಲ್ಪು ಲಾಟುಂಡ ಬನ್ಸ್ ಶೋಕಾದ್ ಬರ್ಪುಜಿ. ತುಲೆ ತೋಜ್ಪಾವೆ ನಿಕ್ಲೆ ಎಂಚ ಅಂತುಲೆ ಈತ್ ದಪ್ಪ ಬೋಡು. ಇತ್ತೆ ಉಂದೆನ್ ಪೂರ ಲಾಟ್ ದೀವೊಂಡ ತುಲೆ ಒಂಜಿ ಬೆಚ್ಚ ಎಣ್ಣೆಗ್ ಬುಡ್ಂಡ ಆಂಡ್. ತುಲೆ ಬೆಚ್ಚ ಎಣ್ಣೆಗ್ ಬುಡಿಯೆ ಚೂರು ಎಣ್ಣೆ ಇಂಚ ಮಿತ್ತ್ ಮಲ್ಪೊಡು ಬನ್ಸ್ದ ಅಪಗ ಶೋಕು ಉಬ್ಬುದು ಬರ್ಪುಂಡು. ಇಜ್ಜಂಡ ಚೂರು ಮೆಲ್ಲ ಪ್ರೆಸ್ ಮಲ್ತ್ಂಡಲ ಉಬ್ಬುದು ಬರ್ಪುಂಡು. ಇಂಚನೆ ನಮ ರಡ್ಡ್ ಸೈಡ್ ಡ್ಲ ಶೋಕು ಕಾಯ್ಪೊಡು. ಮೀಡಿಯಂ ಫ್ಲೇಮ್ ಡ್ ಕಾಯ್ತುಂಡ ಉಲಯಿ ಪೂರ ಶೋಕು ಕಾಯ್ದು ಬರ್ಪುಂಡು. ಹೈ ಫ್ಲೇಮ್ ದೀಂಡ ಆಯಿನಾತ್ ಉಲಯಿ ಪೂರ ಕಾಯುಜಿ. ಇತ್ತುಲೆ ಕಲರ್ಲ ಶೋಕು ಬತ್ತುಂಡು. ನಮ್ಮ ಬನ್ಸ್ ರೆಡಿ ಆಂಡ್. ತೂಯರತ ಫ್ರೆಂಡ್ಸ್ ಇತ್ತೆ ಏತ್ ಎಂಚ ಆತುಂಡು ತೂಲೆ ಬಾರಿ ಶೋಕಾದ್ ಬೈದುಂಡು, ಸಾಫ್ಟ್ ಆದ್ ಉಲಯಿಲ ಶೋಕಾದ್ ಬೈದುಂಡು. ನಿಕ್ಲೆ ಇಷ್ಟ ಆಂಡ್ ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ತ್ ಎಂಚ ಆತ್ ಪನ್ಲೆ. ಪೂರಗ್ಲೆಲ ಧನ್ಯವಾದ.